ಸ್ವಾಮಿಯಪ್ಪೆ ಮಂಡಕರತ ಕಲ್ಲುಟ್ಟಿಯೇ ಒಂಜಿ ರಾಜ್ಯ ನಂಕ್ ಬ್ರಹ್ಮತ್ವ ನೂಲುಪಾಲು ಸಮಸ್ಥಾನ ಮಡಿಸ್ಥಾನ ಪತ್ತುಕೆರೆ ಮಾಗನೆ ಸೇರ್ದಿನಂಚಿತ್ರ ಭಗವತ್ ಭಕ್ತರು ಕುಲ ಕುಟುಂಬ ಬಂಧು ಬಾಂಧವರನ್ನು ತುಂಬುದಿ ಒಂದು ಎಲ್ಲೆ ಮಲ್ಲೆ ಆಣುಪೊಣ್ಣು ರಾಶಿದ ಪತ್ತಪ್ಪೆ ಜೋಕುಲು ಈ ಪಂಚವರ್ಣದ ಮಣ್ಣುಡ ಆರಾಧನೆ ಕರ್ತೊಂದು ಬೈದಿನಂಚಿತ್ತಿನ ಸರ್ವ ದೈವ ದೇವಿಗೆ ತರಣದಗ್ಗ ಒಂದು ಮೂಡಾಯಕಕ್ಕೆ ಸುಬ್ರಾಯ ದೇವರನ್ನು ಮನವರಿಕೆ ಮಲ್ತೊಂದು ಗ್ರಾಮರಾಜನ ಅಧಿಕಾರ ಪಡೆಯುವುದು ಬತ್ತಿನಂಚಿತ್ತಿನ ಚಕ್ರವರ್ತಿ ರಾಜ್ಯ ದೇವದ ಚಿತ್ತನ್ನು ಬತ್ತೊಂದು ಸೀಮೆಗೆ ಸೀಮೆ ದೇವರ ಪಂಚಪರಿವಾರ ಪಂಚಲಿಂಗೇಶ್ವರ ದೇವರನ್ನು ಮನವರಿಕೆ ಮಲ್ತೊಂದು ಗ್ರಾಮಡು ಗ್ರಾಮ ದೇವರನ್ನು ಮನವರಿಕೆ ಮಲ್ತೊಂದು ಗ್ರಾಮ ದೇವದ ಚಿತ್ತನು ಪತ್ತೊಂದು ಗ್ರಾಮಡಿತ್ತಿನ ಸರ್ವ ದೈವ ದೇವರನ್ನು ಮನವರಿಕೆ ಮಲ್ತೊಂದು ಇನಿತ್ತದ್ದಿನಟು ಪತ್ತಪ್ಪೆ ಜೋಕ್ಲೆಂಕ್ಲ ಒಂಜಪ್ಪೆ ಜೋಕ್ಲ ಲೆಕ್ಕ ಪತ್ತು ಬೇರಳು ಒಪ್ಪ ಮಂತು ಪತ್ತೆ ಸಾಲು ಪುರ್ಪ ಪತ್ತದ ಮನ್ಪಿಂಚಿದ ಭಯಭಕ್ತಿದ ಪ್ರಾರ್ಥನೆ ಅಪ್ಪೆ. ಸ್ವಾಮಿ ಅಪ್ಪೆ, ವಾ ರಾಯನ ಕಾಲಡಿ ಮಣ್ಣುಗೆ ಬತ್ತದ ಗಜನ ಪಾರ್ತ ನಿಜಾಯರ ಪನ್ಪಿಂಚಿತ್ರ ಕೇಳಂಚಿತ್ರ ಕೆಬಿಲ ಇಜ್ಜಿ ತುಯಿನಂಚಿತ್ರ ಕಣ್ಣಲ ಇಜ್ಜಿ ಹಿರಿಯಾಕ್ಲು ಮಲ್ತಿಂಚಿನ ಕಟ್ಟುಕಟ್ಲೆ ತಿರುನಾಕ್ಲು ತೋಜಾಣೆ ವಿಧಿ ವಿಧಾನ ಎಂಕ್ಲ ಮಲ್ತೊಂದಲ್ಲ ಅಸ್ತ್ರ ನೇರ್ದಿನಂಚಿತ್ರ ಏಲೆಗಳಿಗೆ ಏರಾಯನಂಚಿತ್ರ ಚಪ್ಪರ ದೋರಾಜತಿಕಮ್ಮ ಮಲ್ಪಾಯಸೂರ್ನ ಕೊಡಪಾಯಿ ಬಂಡ ಕೆರಪಾಯಿ ಮುಂಗುರ್ತಿ ಬಂಡಪಾಯಿ ಬೀರ ಗೋಪಾಯಿ ಗಗ್ಗರ ಸೇವಳ ಅನೇಕ ತರತ ಹೆಚ್ಚು ಕಮ್ಮಿ ಸರಿ ತಪ್ಪು ವಿಷಾಮೃತ ಪೆರಾವು ಎಂಕ್ಲ ಮನುಷ್ಯರು ಮಾತ್ರ ಒಂಜಿ ತೆರಿಂಡ ಒರ್ಮ ತೆರಿ ಅಂದು ವಿಷಯ ತೆರಲ್ಪ ವಿಷನು ಮಹಾವಿಷ್ಣು ದೇವರನ್ನು ಮಹಾನಾಂಚಿತನ ಗರುಡ ಬಾಯಿಗೆ ಪಾಡ್ಲೆ ಅಮೃತವನ್ನು ಸಂಸಾರದ ಪಾಲುಗೆ ಪಟ್ಟದ ರಕ್ಷಣೆ ಮತ್ತು ಕಾತ್ತೊಂದು ಬಲೆ. ಸ್ವಾಮಿ ಸತ್ಯನೇ, ಇನ್ನ ಕಲೆಕಾರನಿಕನ್ನು ಪಣಿಯರ ಪೋಣ ಏಳಿರಲಿ ಎನ್ಮ ಪಗಲು ಪಂಡದ ಮುಗಿಯಂದು ಆಕಾಶದ ಬಳಿ ಗೆಂತದ ಮುಗಿಯಂದು ಸಮುದ್ರದ ಪೈಯಲ್ಲಿ ಹತ್ತದ ಮುಗಿಯದು ಪರಶುರಾಮ ತುಳುನಾಡು ಧರ್ಮವತ್ತು ಅಧರ್ಮ ಪಿಂಚರ ಪೊರ್ತು ಕರ್ಮ ಕೈಯೊಡ್ಡು ನಂಚಿತರ ಕಾಲಾಡು ಕೆಲ್ಲ ಗೊತ್ತಿಗೆ ಮಾರನಾಡು ದೇಸಾಡು ಕಾಳಮ್ಮ ಪನ್ಪಿನ ಬದಲಾಡು ಕಲ್ಕುಡ ತಂಗಡಿ ಆದ ಪುಟ್ಟಿಯಾರು ಕಾಯ ಬುಡ್ದು ಮಾಯ ಸೇರ್ದು ಕಲ್ಕುಡ ಕಲ್ಲುಟಿ ಆದ ಅನ್ಯಾಯ ಧರ್ಮ ನರಿಪ ಸತ್ಯಧರ್ಮನ ಮೇರೆ ಪಾಯಣಿಸಿದ ಸತ್ಯ ಮಹಾತ್ಮದ ಕಲೆ. ಈ ಪಂಚವರ್ಣದ ಮಣ್ಣಡು ಹಲವಾರು ಕಡೆ ಇಟ್ಟು ಕೆಲವಾರು ಪುಂಚಲೆ ನಿರ್ಮಾಣ ಮಂತೊಂಡರು. ಸ್ವಾಮಿ ಸತ್ಯನೇ, ಇರ ರಾಜ್ಯ ಬಿಡ್ತು ಈ ರಾಜ್ಯಕ್ಕೆ ಬಂದಾಗ ವರಿನಾಗ ಬ್ರಹ್ಮೇರನ್ನು ವಂದನೆ ಮಲ್ತೊಲ್ಲೆ ತಿರುಪತಿ ತಿಮ್ಮಪ್ಪ ದೇವರ ನೆಂತೊಲ್ಲೆ ಒರಿವುಲಾಯ ಉಲ್ಲಾಲ್ತಿನ ಪಾದನ ಪತ್ತೊಲ್ಲೆ ಪಂಚವರ್ಣದ ಪುಂಚದ ಮಣಿ ತುಳುನಾಡಿದ ಸಾರಮಣಿ ದೇವರನ್ನ ಸಾರಥಿ ಮಲ್ತೊಲ್ಲೆ ಧರ್ಮಸ್ಥಳ ಮಂಜುನಾಥ ದೇವರನ್ನು ಮನವರಿಕೆ ಮಲ್ತೊಲ್ಲೆ ಒರಿಯಣ್ಣಪ್ಪ ಪಂಜಲಿನ ಕರ್ಸಲದ ಬಾಮುಗ ತರನು ತಗ್ಗಾವನ್ಲೆ ಅವದುಂಬತ್ತು ಬಣ್ಣಗ ಪುತ್ತೂರು ಏಲ್ನಾಡು ಪುತ್ತೂರದ ಮುತ್ತು ಪತ್ತೂರುದೊಡೆ ಶ್ರೀ ಮಹಾಲಿಂಗೇಶ್ವರ ದೇವರಿಗೆ ತರನು ತಗ್ಗಾವನ್ಲೆ ಅವದುಂಬತ್ತು ಬಣ್ಣಗ ಕಾಣಿಯೂರು ಮುಕ್ಕಾಲು ಪಟ್ಟ ಅಮ್ನೇರ್ನ ಚಿತ್ತಂದುಂಬತ್ತೊಲ್ಲೆ ಅವದುಂಬತ್ತು ಬಣ್ಣಗ ಪಂಚಸಾವಿರ ಸೀಮೆ ಪಂಚಸಾವಿರ ಸೀಮೆ ಪರಿವಾರ ಪಂಚಲಿಂಗೇಶ್ವರ ದೇವರಿಗೆ ತರನು ತಗ್ಗಾವನ್ಲೆ ಅವದುಂಬತ್ತು ಬಣ್ಣಗ ಮೂಡಾಯಕುಕ್ಕೆ ಸುಬ್ರಾಯ ದೇವರಿಗೆ ತರನು ತಗ್ಗಾವನ್ಲೆ ಅವದುಂಬತ್ತು ಈ ಗ್ರಾಮಕ್ಕೆ ಬಣ್ಣಗ ಗ್ರಾಮಡಿತ್ತಿನ ಸರ್ವ ದೈವ ದೇವರಿಗೆ ತರನು ತಗ್ಗಾವನ್ಲೆ ಅಂತಡೆ ಅಪ್ಪೆ ಪಿಲ್ಚಾಮುಂಡಿನ ಕರ್ಸಲದ ಬಾಮಗ ತರನು ತಗ್ಗಾವನ್ಲೆ ಅವದುಂಬತ್ತು ಈ ಪವಿತ್ರವಾಯಿನ ಮಣ್ಣುಗೆ ಬಣ್ಣಗ ಮಿತ್ತಲೋಕದ ನಾರಾಯಣ ದೇವರು ಚಿತ್ತನ್ ಸಂದಾವಳೆ ಭೂಮಿ ಅಪ್ಪೆಗ ಅಡ್ಡನ ಬುರೋಲೆ ಆಕಾಶ ಮಾರ್ಗಡೆ ಪೊಪ್ಪಿಸಿ ದೇವಲ ಆಕಾಶ ಬಿಡ್ಲೆ ಭೂಮಿ ಡಾವಳೆ ಭೂಮಿ ಬಿಡ್ಲೆ ನಿಕಲಬಲ ಮೆಂಚವಡಾವಳೆ ಮನೆ ಮೆಂಚ ದಿಸಿತ್ತೇಳಲ್ಲ ದಿಸಿತ್ತೆ ಬಿಡ್ಲೆ ಪಾಡು ಬಿಡ್ತೇವಳೆ ಪಾಡಿ ಬಲಿ ಬಿಡ್ಲೆ ಎಡಬಲ ಹೊಂದಿ ಸರ್ವೇರ್ ಮನ್ಪಿ ಪ್ರಾರ್ಥನೆ ಪ್ರಾರ್ಥನೆ ಬಿಡ್ಲೆ ಎನ್ನ ಬಾರಿ ಡಾವಳೆ ಎನ್ನ ಬಾರಿ ಬಿಡುದು ಮುಕ್ಕಾಲ ಮುಜಿಗಳು ಬತ್ತಾಜಿಗಳ ಇದು ಈ ರಾಜ್ಯ ಕೂಡಿಸಬೆ ನಂಬಿ ಸಂಸಾರ ಎನ್ನ ಲೆಕ್ಕಂದಿ ಅಪ್ಪೆ ಮೆದಿ ಮಾಡ್ತಾ. ಸ್ವಾಮಿಯಪ್ಪೆ ಮಂಡಕರದ ಕಲ್ಲುಟ್ಟಿ ಒಂಜಿ ನಂಕ ಬ್ರಹ್ಮತ್ವ ನೂಲುಪಾಲು ಸಮಸ್ಥಾನ ಮಡಿಸ್ಥಾನ ಪತ್ತುಕೆರೆ ಮಾಗಣೆ ಸೇರ್ದಿನಂಚಿತ್ತಿನ ಭಗವತ್ ಭಕ್ತರು ಕುಲ ಕುಟುಂಬ ಬಂಧು ಬಾಂಧವರು ದುಂಬುದಿ ಒಂದು ಎಲ್ಲಿಯ ಮಲ್ಲೆ ಆಣು ಪೊಣ್ಣು ರಾಶಿದ ಪತ್ತಪ್ಪೆ ಜೋಕುಲು. ಈ ಪಂಚವರ್ಣದ ಮಣ್ಣುಡ ಆರಾಧನೆ ಕರ್ತೊಂದು ಬೈದಿನಂಚಿತ್ತಿನ ಸರ್ವ ದೈವದೇವರಿಗೆ ದರಣದಗ್ಗ ಒಂದು ಮೂಡಾಯಕಕ್ಕೆ ಸುಬ್ರಾಯ ದೇವರನ್ನು ಮನವರಿಕೆ ಮಲ್ತೊಂದು ಗ್ರಾಮರಾಜರ ಅಧಿಕಾರ ಪಡೆಯುವುದು ಬತ್ತಿನಂಚಿತ್ತಿನ ಚಕ್ರವರ್ತಿ ರಾಜ್ಯಂದೇವದ ಚಿತ್ತನ್ ಪತ್ತು ಸಿಬಿರ್ ದೇವರು ಪಂಚಪರಿವಾರ ಪಂಚಲಿಂಗೇಶ್ವರ ದೇವರನ್ನು ಮನವರಿಕೆ ಮಲ್ತೊಂದು ಗ್ರಾಮಡು ಗ್ರಾಮದೇವರನ್ನು ಮನವರಿಕೆ ಮಲ್ತೊಂದು ಗ್ರಾಮದೇವದ ಚಿತ್ತನ್ ಪತ್ತೊಂದು ಗ್ರಾಮಡುತ್ತಿನ ಸರ್ವದೇವದೇವರನ್ನು ಮನವರಿಕೆ ಮಲ್ತೊಂದು ಇನಿತ್ತದ್ದಿನಡು ಪತ್ತಪ್ಪೆ ಜೋಕ್ಲೆಂಕ್ಲ ಒಂಜಪ್ಪೆ ಜೋಕ್ಲೆಂಕ ಪತ್ತು ಬೆರಳು ಒಪ್ಪಮಂತು ಬತ್ತೆಸಲು ಕೃಪ ಪತ್ತದ ಮನ್ಪಿಸಿದ್ರ ಭಯಭಕ್ತಿದ ಪ್ರಾರ್ಥನೆ. ಸ್ವಾಮಿ ಸತ್ಯರೇ, ವಾ ರಾಯಣ ಕಾಲಡಿ ಮಣ್ಣಿಗೆ ಬತ್ತದ ಗಜನ ಪಾಡ್ತು ನಿಜ ಯಾರು ಪನ್ಪಿಂಚಿತ್ತಿನ ಕೇನಂಚಿತ್ತಿನ ಕೆಬಿಲೈಜಿ ತುಯಿನಂಚಿತ್ತಿನ ಕಣ್ಣೈಜಿ ಹಿರಿಯಾಕ್ಲು ಮಲ್ತಿನ ಕಟ್ಟುಕಟ್ಲೆ ದೆರಿನಾಕ್ಲು ತೋಜನ ವಿಧಿ ವಿಧಾನ ಎಂಕ್ಲ ಮಲ್ತೊಂದುಲ ಅಸ್ತ್ರ ನಿರ್ದಿನಂಚಿತ್ತಿನ ಏಲೆಗಳಿಗೆ ಏರಾಯ್ ಚಪ್ಪರ ದೋರಜಕಮ ಮಲ್ಪಾಸರನ ಕೊಡಪಾಯಿ ಬಂಡ ಗರಮಾಯಿ ಮುಗದಿ ಪನ್ಪಾಯಿ ಬೇರೆ ಗೋಪಾಯಿ ಗಗ್ಗರಸರು ಅನೇಕ ಹೆಚ್ಚು ಕಮ್ಮಿ ಸರಿ ತಪ್ಪು ವಿಷಾಮೃತ ಪೆರಾವು ಎಂಕ್ಲ ಮನುಷ್ಯರು ಮಾತ್ರ ಮುಂಜಿತರಿಂದ ಹೊರಬದಿರಿ ಅಂದು ವಿಷಯತನಲ್ಪ ವಿಷನ್ ಮಹಾವಿಷ್ಣು ದೇವನ ವಾಹನ ಅಂಚಿತನ ಗರುಡದ ಮಾಯಿಗೆ ಬಾಡ್ಲೆ ಅಮೃತದ ಪಾಲನ ಸಂಸಾರಕ್ಕೆ ಪಟ್ಟದ ರಕ್ಷಣೆ ಅಂತ ಕತ್ತೊಂದು ಬಲೆ. ಸ್ವಾಮಿ ಸತ್ಯರೇ, ಇರ ಕಲೆಕಾರ್ನಿಕನ ಪಣಿಯರ ಪೋಣ ಏಳಿರಲಿ ಎನ್ಮ ಪಗಲ್ ಬಂಡದ ಮುಗಿಯಂದ ಆಕಾಶದ ಬಳಿ ಗೆಂತದ ಮುಗಿಯಂದ ಸಮುದ್ರದ ಪೈಯಲ್ಲಿ ಹತ್ತದ ಮುಗಿಯಂದು ಪರಶುರಾಮ ಸೃಷ್ಟಿದ ತುಳುನಾಡು ಧರ್ಮ ಪೋತು ಅಧರ್ಮ ಪಿಂಚರ ಪೊರ್ತು ಕರ್ಮ ಕೈಯೊಡ್ನಂಚಿನ ಕಾಲಡು ಧರ್ಮನು ಒರಿಪಾದು ಅಧರ್ಮ ಅರಿಪಾದು ಸತ್ಯ ಧರ್ಮನು ಮೆರಿಪಾಯಿನಂಚಿನ ಸತ್ಯಮಹಾತ್ಮನ ಕಲೆ ಈ ಪರಶುರಾಮ ಸೃಷ್ಟಿದ ಹಲವಾರು ಕಡೆ ಕೆಲವಾರು ಪುಂಚಲ್ಲಿ ನಿರ್ಮಾಣ ಮಂತೊಂಡರು. ಸ್ವಾಮಿ ಸತ್ಯನೇ, ಇದು ಆ ರಾಜ್ಯ ಬಿಡ್ತು ಈ ರಾಜ್ಯಕ್ಕೆ ಬಂದಾಗ ವರಿನಾಗ ಬ್ರಹ್ಮನ ವಂದನೆ ಮಂತೊಲ್ಲೆ ತಿರುಪತಿ ಮಪ್ಪದರೆ ನೆಂತೊಲ್ಲೆ ವರಿವುಳ್ಳಾಯ ಉಲ್ಲಾಲ್ತಿನ ಪಾದನ ಬತ್ತೊಲ್ಲೆ ಪಂಚವರ್ಣದ ಪುಂಚದ ಮಣಿ ತುಳುನಾಡದ ಸಾರಮಾಣಿ ದೇವಲಿನ ಸಾರಥಿ ಮಂತೊಲ್ಲೆ ಧರ್ಮಸ್ಥಳ ಮಂಜುನಾಥ ದೇವರನ್ನು ಮನವರಿಕೆ ಬಂತೊಲ್ಲೆ ವರಿಯಣ್ಣಪ್ಪ ಪಂಜುರಿನ ಕರ್ಸಲದ ಬಾಮಗ ಧರಣ ತಗ್ಗಾವಲೆ ಅವದುಂಬತ್ತ ಬಣ್ಣಗ ಪುತ್ತೂರು ಏನಾಡು ಪುತ್ತೂರುದ ಮುತ್ತು ಪತ್ತೂರುದೊಡೆ ಶ್ರೀ ಮಹಾಲಿಂಗೇಶ್ವರ ದೇವರಿಗೆ ತರಣ ತಗ್ಗಾವಲೆ ಅವದುಂಬತ್ತ ಬಣ್ಣಗ ಪಂಚಸಾಗರ ಸೀಮೆ ಪಂಚಸಾಗರ ಸೀಮೆ ಪರಿವಾರ ಪಂಚಲಿಂಗೇಶ್ವರ ದೇವರಿಗೆ ತರಣ ತಗ್ಗಾವಲೆ ಅವದುಂಬತ್ತ ಬಣ್ಣಗ ಮೂಡಾಯಕಕ್ಕೆ ಸುಬ್ರಾಯ ದೇವರಿಗೆ ತರಣ ತಗ್ಗಾವಲೆ ಅವದುಂಬತ್ತ ಬಣ್ಣಗ ಈ ಗ್ರಾಮಡು ಬಣ್ಣಗ ಗ್ರಾಮಡಿತ್ತಿನ ಸರ್ವದೇವಿಗೆ ದೈವದೇವರಿಗೆ ತರಣ ತಗ್ಗಾವಲೆ ಅವದುಂಬತ್ತದ ಈ ಪವಿತ್ರವಾದ ಮಣ್ಣುಗು ಮಣ್ಣಗ ಮಿತ್ತಲೋಕದ ನಾರಾಯಣ ದೇವರು ಚಿತ್ತನ್ ತಂದಾವಳೆ ಭೂಮಿಯಪ್ಪೆ ಗಡ್ಡನ ಬರುವಲ್ಲಿ ಆಕಾಶ ಮರುಗಡೆ ಪೊಪ್ಪಿಚ್ಚ ದೇವನ ಆಕಾಶ ಬುಳ್ಳೆ ಭೂಮಿ ಡಾವಳೆ ಭೂಮಿ ಬಿಡ್ಲೆ ನಿಕಲಮಣ ಮಿಚ್ಚವಣ ಮನಮಿಚ್ಚ ಬಿಡ್ಲೆ ದಿಸುತ್ತಿರಾವಳೆ ದಿಸುತ್ತಿ ಬಿಡ್ಲೆ ಪಾಡಿ ಬೆಟ್ಟವಳೆ ಪಾಡಿ ಬಲಿ ಬಿಡ್ಲೆ ಎಡಬಲವಂತಿ ಸರ್ವೇರು ಮನ್ಪಿಂಚಿದನ ಪ್ರಾರ್ಥನೆ ಪ್ರಾರ್ಥನೆ ಬಿಡ್ಲೆ ಎಣ್ಣ ಪಾರಡಾವಳೆ ಎಣ್ಣ ಪಾರಿ ಬಿಡುದು ಮುಕ್ಕಾಲು ಮುಜಿಗಳು ಪದ್ನಾಚಿಗಳು ಈ ರಾಜ್ಯ ಕೂಡಿ ಸಭೆ ನಂಬಿ ಸಂಸಾರ ಎನ್ನಲೇಕಾಂತಿ ಅಪ್ಪಿಪಿದಿ ಮಾನ್ಯತ ಸ್ವಾಮಿ.